ನಾಗಾಲ್ಯಾಂಡ್ದ ಊರುಡು ಒಂತೆ ದಿನ ತಿರುಗಿನ ಅನುಭವವನ್ನು ನಿಖಲೇಂದ್ರ ಪಟ್ಟೊಂಬೆ ಕುಡ್ಲರ್ದು ನಾಗಾಲ್ಯಾಂಡ್ ಪೋಯರೆ ಫ್ಲೈಟ್ ಇಜ್ಜಿ ಬೆಂಗಳೂರಿಗೆ ಹೋದು ಬೆಂಗಳೂರ್ದು ವಯ ಕಲ್ಕತ್ತಾದ ಪೋವಡು ಯಾನು ಡಿಸೆಂಬರ್ ಬೊಂಬೈಡ್ದು ನಾಗಾಲ್ಯಾಂಡ್ದ ಹಾರ್ನ್ಬಿಲ್ ಪರ್ಬಗು ಪಂದ ಟ್ರಿಪ್ ಬಿದ್ದಾಡಿ ಬೊಂಬೈಡ್ದು ಕಲ್ಕತ್ತಾ ಮುಟ್ಟ ಫ್ಲೈಟ್ ಅವೇರ್ದು ಬೊಕ್ಕ ಕಲ್ಕತ್ತಾರ್ದು ಗೋವಾತಿ ಮುಟ್ಟ ಅಂಚನೆ ಗೋವಾತಿರ್ದು ದಿಮಾಪುರ ಮುಟ್ಟ ರೈಲ್ದು ಪೋಯ ಗೋವಾತಿರ್ದು ಬೊಕ್ಕ ಯಾನು ಮಿತ್ತಣ್ಣ ಟ್ರೈನ್ ಫಾರಿನ್ ಟ್ರೈನ್ ಲಕ್ಕ ಇತ್ತಂడి ನೀಟ್ ಪಂಡ ಒಂದು ಚೂರು ಕುರೆ ತುಯರೆ ತಿಕ್ಕೊಚ್ಚಿ ಮೂಲು ಟ್ರೈನ್ ಜನಕ್ಲೆನ ಆಕ್ಟಿವಿಟಿನ್ ತುಯರೆ ಕ್ಯಾಮರಲ್ಲ ದೀತಾರೆ ಬಾರಿ ಒಂಜಿ ಸಿಸ್ಟಮೆಟಿಕ್ ಆದ ಈ ಟ್ರೈನ್ ಇತ್ತಂడి ಯಾನು ಟ್ರೈನ್ ಪೋಂದಿಪ್ಪುನಾಗ ಸುರೂಕು ಎಂಕ್ ತುಯರೆ ತಿಕ್ಕಿನಿ ನಮ್ಮ ಊರ್ದ ಲೆಕ್ಕ ಗುಡ್ಡೆ ಬಯಲು ಕಂಡ ಪಚೀರಿ ಜಿಂಜಿನ ಕಂಡ ಯಾನ್ ರೈಲ್ಡ್ ಬತ್ತಿನೇ ಹೊಸಾತ್ ತೂಯರದಾಲ ತಿಕ್ಕುವ ಪಂದು ಏಪ ಬೆದರ್ಡ್ ಕಟ್ಟಿದಿನ ಇಲ್ಲು ತೂಯರ ತಿಕ್ಕುಂಡ ಅಪ್ಪ ಖುಷಿಯ ಹೊಸ ಹೊಸ ನಮೂನೆದ ತಗಡ್ ಶೀಟದ ಮರತ ಇಂಚ ಎಂಕ್ ಪೊಸತಾಯಿನ ಜಾಗೆಗೆ ಬತ್ತೆ ಪಂಪಿನ ಫೀಲಾಂಡ್ ನಾಗಾಲ್ಯಾಂಡ್ ಪಂಡ ಎನ್ನಡ ಕೆಲವೇರು ಪಂಡೇರು ನಾಗ ಸಾಧು ನಕಲು ತೂಯರು ತಿಕ್ಕೇರು ಪಂದು ಅಂಡ ಮೂಲು ಕನ್ವರ್ಟೆಡ್ ಕ್ರಿಶ್ಚಿಯನ್ ನಕಲು ಜಾಸ್ತಿ ಪುರು ಮುಲ್ಪದಕ್ಲೆಗ್ ನಾಗ ಸಾಧು ಪಂಡ ದಾತ ಬಂದೆ ಗೊತ್ತಿತ್ತು ಫೈನಲಿ ನಾಗಾಲ್ಯಾಂಡ್ದ ರಡ್ಡನೆ ಮಲ್ಲ ಪೇಂಟೆ ದಿಮಾಪುರಗ್ ಬರ್ತದೆ ಎತ್ತಿಯ ಏನನು ಎದ್ಕೊಂಡರೆ ಎನ್ನ ದುಂಬದ ಸ್ಟಾಫ್ ನಕಲು ಬರ್ತಿರ್ತೇರು ದಿಮಾಪುರಡ್ ಬೆಂಗಾಲಿ ಯುಪಿ ದಕಲು ಜಿಂಜಿದ ಪೋತೇರು ಮುಲ್ಪದ ಪೇಂಟೆಡ್ ನಡತೊಂದು ಪೋಪುನ ತಾದಿ ಮಾತ್ರ ಆತೊಂಜಿ ನೀಟಿಚ್ಚು ಮೇನ್ ರೋಡು ಕೆಲವೊಂಜಿ ಅಂಗಡಿ ದಕಲು ಅಡುಪೇರು ಅಂಚಾದ ಮುಲ್ಪವಂತೆ ಕಜವು ಕಮ್ಮಿ ಬರ್ಸದ ಧೂಳು ಪನಿ ಬರೋಂಗಿತ್ತು ನೆರೆದ ಅವರ ತಾದಿ ಚಂಡಿ ಆತನೆ ಒಂತೆ ಚಲಿಲ ಉಂಡು ನಾಗಾಲ್ಯಾಂಡ್ ಬರ್ಪಿನಕಲು ಕೋಟು ಬೊಕ್ಕ ಮಂಕಿಗೆ 71 ಮೂಲು ಬಂಜಿಗೆ ತಿನ್ಪುಣ ತೆನಸ್ಲೆಗ್ ರೇಟ್ ಮಾತ್ರ ಜಾಸ್ತಿ ಲಾರ್ಜು ಅಂತೂ ಸಿಂಗಲ್ ರೂಮ್ಗೆ 1,500 ಚಾರ್ಜ್ ಮಾಡ್ತೇವೆ ಲಾರ್ಜ್ಡ್ ಬ್ಯಾಗ್ ದೀದ್ ಫ್ರೆಶ್ ಆದ ನಾಗಾಲ್ಯಾಂಡ್ ಮಲ್ಲ ಅಂಚನೆ ಕಡಿಮೆ ಬೆಲೆತ ಕುಂಕುದ ಮಾರ್ಕೆಟ್ಗೆ ಒಂದು ಸುತ್ತು ಬರ್ಕ ಅಂದು ತಿದಡಿಯ ಇಡೆಗ್ ನಾಗಾಲ್ಯಾಂಡ್ ದೂರ ದೂರ ಊರುದಕ್ಲು ಬತ್ತು ಜೀನ್ಸ್ ಪ್ಯಾಂಟ್ ಟೀ ಶರ್ಟ್ ಸ್ವೆಟರ್ ಜಾಕೆಟ್ ಪೂರ ಕೊಣಪೇರು ಅಂಚಾದ ಈ ಮಾರ್ಕೆಟ್ ರೊಂತೆ ರಶ್ ಜಾಸ್ತಿ ಇಂದು ನಾಗಾಲ್ಯಾಂಡ್ ಮಾಮಲ್ಲ ಲೋಕಲ್ಸ್ ಅಂತ ಇಂದು ನಾಗಾಲ್ಯಾಂಡ್ ನನೊಂಜಿ ಲೋಕಲ್ಸ್ ಅಂತೆ ಮೂಲು ಅಂಗಾರೆ ಬುಧಾರೆ ಈ ಸಂತೆ ಇಪ್ಪುಡು ಹಲ್ಲಿಡ್ ಬುಲೈನ ಸೊಪ್ಪು ತರಕಾರಿ ಕಪ್ಪೆ ರೇಷ್ಮೆ ಪುರಿ ಪಾಂತೆ ಮೊಂಟೆ ಬಾತ್ಕೋರಿ ಊರ್ದ ಕೋರಿ ಮೀನು ಮೂಲು ಪೂರಲ ತಿಕ್ಕುಡು ಇಂದು ಸುನೆಕಂಡೆ ಬದನೆ ಕಾಡ ಬದನೆ ಉಮಿಲತ್ತನೆ ಕಾಡಂಬಡೆ ಜೀರಿಗೆ ಮುಂಚಿ ಶುಂಠಿ ಪೂರ ತಿಕ್ಕುದು ಊರ್ದ ಕೋರಿಗೆ ಮೂಲು 350 ರೂಪಾಯಿ ಪನ್ಪೇರು ಇಂದು ಕಾಡು ತಿಕ್ಕುನ ಪಾಂತೆ ಪಾಂತೆನು ಪಾಲ್ ಮಲ್ತು ಮಾರ್ವೇರು ಪಾಂತೆದ ಒಂಜಿ ಪಾಲ್ಗೆ 70 ರೂಪಾಯಿಗೆ
ನರ್ತೆಲ ಮೂಲು ನಮಕ್ ತುಯರ ತಿಕ್ಕುಂಡು. ಇಂದು ₹7 ಒಂಜಿ ಪಾಲು ಇನ್ನಿಲ್ಲ ಅಜತ್ತು ಫ್ರೆಶ್ ಉಂಡ ಹಾಲಾತನ ಪಂಡ ತೂದು ಅಂಚೆನೆ ಕೊನಪೇರು. ಒಂದು ನಾಗಾಲ್ಯಾಂಡ್ ಒಂಜಿ ತರಕಾರಿ ಅಂದ್ರೆ ನರ್ತೆ ತೊಲೆ ತೊಟ್ಟೆ ತಲೆ ಜಿಂಜದೆ ಉಂದಲ ಪಾಂದು ಡಬ್ಬೆ ತೊಲೆ ದಾದ ಗೊತ್ತುಂಡೆ. ಆ ಡಬ್ಬೆ ತೊಲ ಇಲ್ಲ ಪಾಂತೆ ಒಂದು ಒಂಜಿ ತರದ ಪುರಿ. ಒಂದು ಶಂಖಪುರಿ. ಈ ಪಾಂತೆನು ಪೊರ್ಲುಡು ಫ್ರೈ ಮಲ್ತದು ಚಟ್ನಿ ಲಕ್ಕ ಮಲ್ತದು ಭಾರಿ ಶೋಕುಡು ತಿನ್ಪೇರು. ಇಂದು ಕಾಡು ಬದನೆ ಗೊತ್ತ ಒಂಜಿ ತರದ ತರಕಾರಿ ಸೊಪ್ಪು ಬೇತೆ ಬೇತೆನೆ ನಮೂನೆದ ಸೊಪ್ಪು ತುರೆಲ ಉಂಡು ತುಲೆ ಒಂದು ಕಾಡು ತುರೆ ಅಕ್ಲೆ ಊರುಡು ಬೇತೆ ಟೈಪದ ತುರೆಕ್ಲು ಪೂರ ಬರ್ಪಾವು ಇಂಕ್ಲೆ ದಾದನ್ ಅಂದಾಜ ಒಂಜಿ ನಮೂನೆ ತುರೆ ಅವೊಂಜಿ ಬೀಜ ಅವರೆ ಬೀಜ ಲಕ್ಕ ಉಂಡು ಅಂಡ ದಾದ ಗೊತ್ತಿತ್ತು ಚೂರು ಮಲ್ಲ ಟೈಪ್ ಅದೇ ಕೋರಿಗೆ ಮೇ 350 ನಮೂನೆ ಎಕಡೆ ತಪ್ಪು 400 ಪಂತ. ಬಪ್ಪಂಗ ಇಲ್ಲ ಉಂಡು ಅವು ಗಜಲಿಂಬೆ ಅಂತ ತೋಜುಂಡು ಎಂಕು ಲಿಂಬೆ ಅಂತ ತೋಜು ಮುಂಚೆನೆ ಬಾತುಕೋಲಿಲ್ಲ 3 ಮಾರುವೆರು ಬಾತುಕೋಲಿಲ್ಲ 3 ಮಾರುವೆರು. ಒಂಜಿ ಬಾತುಕೋಲಿಗೆ 2 ಸಾರ ಕೈಸೆ ರೇಟಿಸ್ಕೋ ರೇಟ್ क्या है रेट पैसा पैसा कितना उसका हाँ कितना उसको जुड़ा जुड़ा 1500 ಒಂಜರ ಸಾರದ 2 ಸಾರ ಅಂತ ಬಂತೆ ಜುಡಾ ಪನ್ಪೇರು ತುಲೆ ಜುಡಾ ಒಂದು ಒಂಜಿ ಅಕ್ಲೆಗ್ ಕಜಿಪುದ ಕಾಯಿ ಎಂಗ ದೇವರ್ನಗ ದಾದ ಅಂದು ಗೊತ್ತಿದ್ದವು. ಅಲೆ ಡಬ್ಬೆದೊಲೈ ಪಾಂತೆ ಕೈ ಪಾರ್ದು ತೋರ್ದಿಲ್ಲ ಎಟ್ಟಿದ ಪೊಡಿತ ಲಕ ತೋಜಿನ ಅಪ್ಪದ ಡಬ್ಬೆ ಅವಲ ಒಂಜಿ ನಮನೆದ ಪಾಂತೆ. ಅಲ್ಲೇ ಉಂದು ಬರ್ತನ ತೂಲೆ ರೇಷ್ಮೆ ಪುರಿ. ಈ ರೇಷ್ಮೆ ಪುರಿನ ಆ ಪಚ್ಚೆ ಪೋದು ಮಂಜಲಾನಾಗ ಆ ಮಂಜಲಾತಿನೇನು ಪೆಜ್ಜಿದು ಐನು ಭಾರಿ ಸೋಕುಡು ಫ್ರೈ ಅಂತ ತಿಂತೇರು. ನಮ್ಮ ಕೆಂಬುಡೆ ಉಂಡು 5 ಬೊಕ್ಕ ಕಾಡು ಬದನೆ ತೋಜುಂಡು ಕುಂಟುಲ ಮಾರುವೆರು. ಒಂದು ಹಲ್ಲಿರ್ದು ಕೋರಿ 10 ಬರ್ಪನ ಬುಟ್ಟಿ ದೂರ ದೂರದ ಗುಡ್ಡೆಡು ಪುರ ಇಪ್ಪೇರು ಜೆತುಲೇಕೆ ಪಂಡತೆ ಅಬರೆ ಕಾಯಿಲಕ್ಕೆ ಉಂಡು ಐನು ಬೀಜದೆತ್ತದು ಮಾರುವೆರು. ಬಾರದ ಬಂಬೆ ಆ ಬಾರದ ಬಂಬೆಲ್ಲ ಉಂಡು ಬೇತೆಲ್ಲ ಉಂಟಾಯ್ತು. ತಾರಿದ ಲತ್ತು ಮಡಲ್ಡು ಮಲ್ತಿನ ಕಜವು ಅಡಿಪುನ ತೂಲೆ ಇಂದೇನು ಬಲೆ ದೆಪ್ಪರೆಲ್ಲ ಗಲಸ್ಬೇರು ಅಂಚೆನೆ ಮೈಪು ಒಂದು ಮೀನು ಅಂಚೆನೆ ಪಂಜಿ ಅಂಚೆನೆ ಕೋರಿ ಪುರ ಮಲ್ಪುನ ಮರತ್ತ ತುಂಡು ತಡ್ಪೆ ಕುರುವೆ ಬಟ್ಟಿ ಊರಲ ಅರಿಪೆ ಅಂಚೆನೆ ಮಾತ ನಮ್ಮ ಊರಡು ದಾದಾಪುರ ಗಲಸ್ಬೇರ ಪೂರ ಉಂಟು. ನೀರುಳ್ಳಿ ಟೊಮೆಟೊ ಕ್ಯಾರೆಟ್ ಕ್ಯಾಬೇಜಿ ಬಟಾಟೆ ಒಂದು ತುಲೆ ಒಂದು ಮುಲ್ಪದ ಸಾಂಪ್ರದಾಯಿಕ ಕತ್ತಿಲು ದುಂಬುದ ಟ್ರೈಬ್ ನಕಲು ಪನ್ಪೇರು 18 ಜಾತಿದ ಟ್ರೈಬ್ ನಕಲು ಇರ್ತೆರಿಗೆ ಪಂಡ ಟ್ರೈಬ್ ನಕಲು ಪಂಡ ಕಾಡು ವಾಸ ಮಲ್ಪು ನಕಲು ಕಾಡು ದಕ್ಕಲು ಒಂದು ಉಮಿಲತ್ತನೆ ಅಂತ ಪನ್ಪೇರು ನಮ್ಮಲ್ಪ ಉಮಿಲತ್ತನೆ ಪನ್ಪೇರು ಅಕಲ್ನ ಊರುಡು ಇಂಚ ಉಂಡು ತುಲೆ ಒಂದು ಮುಲ್ಪದ ದವಸ ಧಾನ್ಯಲು ಬೇತೆ ಬೇತೆ ನಮೂನೆದ ಮುನೆದ ಕುದುರೆ ಗುರ್ತಿಜ್ಜಿ ಅನ್ನ ಬೇತೆ ಬೇತೆ ನಮೂನೆದ ದವಸ ಧಾನ್ಯಲು ಇಲ್ಲ ಮುಲ್ಪ
ಒಂದು ಮುಂಚಿದ ಪೊಡಿ ಅವ್ರು ರೇಷ್ಮೆ ಪುಡಿ ನಮ್ಮತ್ತಿ ಒಂದು ಬೇತ ಹಾಕ್ಲಿಕ್ಕೆ ಡಬ್ಬೆಡು ಪಾಲ್ ಮಾಡಿ ಮಾಡೋದಿಲ್ಲ. ಇದು ಪೂರ ದವಸ ಧಾನ್ಯಗಳು ಅರಿತ ಸೂಪ್ ಅಂತಾರೆ, ಅರಿತ ಸೂಪ್ ಅಂತ ಅವಲ ಮಾರುವರು. ಒಂದು ಭಾರಿ ಖಾರದ ಮುಂಚಿದುಲೆ ಒಂದು ಕಾಡು ಬೆಳ್ಳುಳ್ಳಿ ಪನ್ಪೇರು, ನೆಲ್ಲಿಕಾಯಿ ಉಂಡು ಮೂಲು. ಒಂದು ಭಾರಿ ಖಾರದ ಮುಂಚಿ ನಾಗಾಲ್ಯಾಂಡ್ ಎಕಡೆ ಬಂದ್ಲಕ್ಕ ಒಂದು ಲತ್ತನೆ ಉಮಿ ಲತ್ತನೆ ಪರಂದದ್ದು ಒಂದು ರೆಂಜೀರ್ ಪರಂದಿಲಕ್ಕ ಉಂಡು ದಾದ ಹೆಂಗ್ ಗೊತ್ತಿಚ್ಚಿ ನೆಕ್ ಉಮಿ ಪಾಂತ ಎನ್ ಪನ್ಪೇರು ಆಮೇಲೆ ಉಮಿ ಪಾಂತ ಹೋಗಿ ನಿಕ್ಕು. ನಾಗಾಲ್ಯಾಂಡ್ ದಿಮಾಪುರ ಪಂಪನ ಜಾಗೆಡು ಒಂದೊಂದು ಭಾರಿ ಮಲ್ಲ ಸಂತೆ. ಯಾನು ಕಾಂಡೆ 7 ಗಂಟೆ ಪಿದಡಿನಯೆ ಮಧ್ಯಾಹ್ನ 11 ಗಂಟೆ ಮೊತ್ತಲ ತಿರುಗಿಯ ಮೂಲು ಕಪ್ಪೆಲ್ಲ ನಮಕ್ ತಿಕ್ಕೊಂಡು ತುಲೆ ಏತ್ ಊರುಡ್ದು ಕೋರಿಲು ಬೈದ ಬಾತುಕೋಳಿಲು ಬೈದ ಭಾರಿ ಮಲ್ಲ ಸಂತೆ. ಕಮ್ಮಿದ್ಲ ಒಂಜಿ 300-400 ಅಂಗಡಿಲು ರೋಡ್ ಸೈಡ್ ಜನಗಳು ಪಾಡ್ದಿತ್ತು. ಒಂದು ಮುಲ್ಪದ ಮೀನುಲು ನಮ್ಮಲ್ಪ ಸೈದಿನ ಮೀನು ಮಾರುನಾಗ ಮುಲ್ಪ ಪಜ್ಜಿ ಮೀನುಲೇನು ಜಾಸ್ತಿ ಮಾರುವರು, ಸುದೇಟ ತಿಕ್ಕಿನ ಮೀನುಲೇನು ಪೂರ ಕನಕ್ ಮಾರುವರು. ಅಲ್ಲ ಮೀನಿಗೆ ಪೂರ ಮುಲ್ಪ ಕಡಿಮೆ ರೇಟ್. ತುಲೆ ಒಂದೊಂಥರ ತೇಡೆ ಲೆಕ್ಕ ಉಂಡು, ಬೊಲ್ಡು ತೇಡೆ ಲೆಕ್ಕ ಉಂಡು. ಇಂದುಲ ಅಂಚೆನೆ ಉಂಡು ಮೀನಿ ತೇಡೆ ಲೆಕ್ಕ. ಮುಲ್ಪದಕ್ಕಲು ಸೈತಿನ ಮೀನು ಕಮ್ಮಿ ಇದೆ ತೊಂದರೆ. ಒಂದೊಂದು ನುಂಗೆಲ್ ಮೀನು ಲೆಕ್ಕ ತೋಜು ನೆನೆ ಎಲೆಕ್ಟ್ರಿಕಲ್ ಬಲ್ಬ್ ಅಂತಾರೆ. ಒಂದು ಮುಲ್ಪದಕ್ಕಲು ಭಾರಿ ಖುಷಿಗೆ ಕಾಯ್ತು ತಿಂತಾರೆ. ಒಂದುಲ್ಲ ನಮ್ಮ ಊರು ತಿಕ್ಕಿನ ಬಾಲ ಮೀನು ಅಂಚದ ತೋಜು ನಿಂಗೆ ಕಾಯ್ತಾ ಅನುಭವಿಸಿ ಒಂದು ಮುಗುಡು ಒಂದು ಮಾತ ಊರ್ಲ ತಿಕ್ಕೊಂಡತ್ತೆ ನಿಕ್ಲೆಗ್ಲ ಗೊತ್ತು. ಮುಗುಡು ಭಾರಿ ಕೊರ್ಲುಡು ಹಾಕಲು ಭಾರಿ ಖುಷಿ ಮೀನು ತಿಂತಾರೆ. ಒಂದು ಬೂತಾಯಿ ಲೆಕ್ಕ ಉಂಡು ಎಂಕಾಯ್ತ ಪುದರ್ ಗೊತ್ತಿಜ್ಜಿ ಅಂಡ ಮುಲ್ಪದ ಬೂತಾಯಿ ಬಂದು ಒಂದಲ ಒಂದಿನ ಮನೆದ ಮೀನು. ನಾಗಾಲ್ಯಾಂಡ್ಗೆ ಬತ್ತರಂದಂಡ ನಿಕ್ಲೆಗ್ಲ ಒಂದೊಂದು ಹೊಸ ಅನುಭವ ಅಂಡ ಬರ್ಫ್ ಪೋಪಿನ ಬಂಡು ಆ ಕುಲ ಬರ್ತ್ ಭಾರಿ ದೂರದ ರಸ್ತೆ. ನನಾತ್ ವಿಡಿಯೋ ಮಲ್ತದೆ ಮುಲ್ಪಡ್ದು ಕೊಯ್ಮಗಪೋದು ಅಲ್ಪದೆಲ್ಲ ವಿಡಿಯೋ ಮಲ್ತದೆ. ಅಲ್ಪದ ವಿಶೇಷತೆಯನ್ನು ಗುಂಬುದ ಸಂಚರಿ ಅನ್ಪೋದ್ತಾವ. ಇತ್ತ ನಾಗಾಲ್ಯಾಂಡ್ದ ಮಾರ್ಕೆಟ್ದ ಅಂಚೆನೆ ನಾಗಾಲ್ಯಾಂಡ್ದ ಈ ಇಲ್ಲಿಯ ಜಾಗ ಇನ ದಿಮಾಪುರದ ಬಗೆಟ್ ಅಂತ ನಿಕ್ಲೆಗೆ ತಿಳಿಪವೆ. ನನ್ನ ದುಂಬುದ ಸಂಚಿತಿ ನಾಗಾಲ್ಯಾಂಡ್ದ ಕೊಯ್ಮದ ಬಗೆಟ್ ಏನು ತಿಳಿಪವೆ. ಆತ್ಮೀಯದ ನಮಸ್ಕಾರ.